ಗಾಡನ್ನ ಹಾಕೊಂದಿಲ್ಲ ಬಲನೆ ತಪ್ಪದಲ್ಲ. ಕರ್ಮ ಮಾಡಿಕ್ಲು ಹಾಕೊಂಡು ಮಾರಿ ಮಾತ್ರ ಹಾಕ್ಲೆ ಯಾನ ಓಟ ಹೋಗ್ತಿದ್ದು ನೀ ಜನತ್ತ ಈ ಜನಕ್ಕೆ ಹಾಕಲಿ ಎಂಕದೆ ಹಾಕೊಂಡು ಮಾರ್ಲ ಓ ನಾಯಿಗೆ ಹಾಕಲೆ ಹಾಕಿದ್ದೀರಿ ಮಾರಿ ಮಾರು ತಾಕಡು. ಬೊಕ್ಕ ತಾಕಂದ ಹಾಕನಾಗ. ಅದ್ರ ಚಂದ್ರು. ದಾದಿ. ಆ ರುಕ್ಮಾಯಂಜಿ ಓಟುಡು ವಿನ್ನತ್ಲ ಆಗೊಂಜಿ ಆಂಕರ ಇಜ್ಜತ ಯಾ ಲೆಕ್ಕ ವಾಡೆ ಮರ ಈ ವಿನ್ನಾಯಿನ ಕೂಡ ಭಯಂಕರ ಗಾಂಡ್ ಗೌಜಿಪ್ಪುಂದು ಸುದ್ದಿಜ್ಜಿ ಸತ್ಯ ಬಂತ ರುಕ್ಮಾಯಿ ಇಲ್ಲತ I ಬಜಿ Pasu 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 Pasu. ಲೇ ಓ ಪಾಸು ಆ ಕೆಬಿಂದು ಪಾರ್ತಿದೆ ಪೋ ಪಾಸು. ಮಾರಿ ಇಡಗೆ ದಕ್ಕುವ ನಾನು. ನೀ ನಮ್ಮನ್ನೆಲ್ಲ ಎತ್ತಿಂದಾಗಣ. ಇತ್ತಂತ ಕಮ್ಮಿ ಆಯ್ತು. ಹ? ಎಕಡೆ ಅಪ್ಪ ಅಮ್ಮ ಕುಟುಂಬ ಊರನೇ ಉಂಟು. ಸಿಕ್ ಮರ ಬಜಿ ಸಿಗದ ಏಟಾಡ ಚಂದ್ರು. ದಾದಿ. ನೋಡಿದ್ವಿ ಕೇನ. ದಾದಿ. ನಮ್ಮ ಹೀನಾಯ ಸೋಲುಗೆ ಕಾರಣ ದಾದ? ಖಾಲಿ ನಾಲ್ಕು ಓಟಣ್ಣ. ಹಾ? ನಾಲ್ಕು ಓಟದತ್ತ ನಮ್ಮ ಸೋತೀನಿ. ಖಾಲಿ ನಾಲ್ಕು ಓಟು ಸೋತ್ರನ? ಒಕ್ಕಿ. ಆ ನಾಲ್ಕು ಓಟು ಮಾಡೋದು ಏನು ಬಾಸೆ ಜನ ಆಗ್ಲಿ. ಅಂದಂದು. ಆಗ್ಲಿ ಸೈತ್ರ ಅಂತ ಸಾಯ್ತೇವೆ ಯಾರ. ಅಂದು. ಸತ್ಯ ಅನ್ಬೇಕು ಬಜ್ಜಿ ನಂಜಲೇ ಹಾಕ್ಲಿ. ಬಾಸೆಗೆ ನಕಲಿ. ಬುಡರಲ್ಲಿ ಹಾಕ್ಲಿ ನೀನು. ಹಾ. ಬುಡರಲ್ಲಿ ಆ ಏರ್ ಬರೋ ಓಟು ಮಾಡ್ತಿದ್ರು ನಾಲ್ಕು ಜನ ನಾನು ಬರ್ಬೋರ್ ಸಾಕ್ಲಿಕ್ಕೆ ಫರಕ್ಕೆ ಅನ್ಪೆ. ನೋಡಣ್ಣ. ಹಾ. ಪರಕ್ಕೆ ಬಾ ನೋಡು, ಪರಕ್ಕೆ ಬಂದಿಟ್ಟ ಸೈಯೋಡು ಮಾಡು. ಸೈಯರಲ್ಲಿ ಸೈಯರ ಬೆಲ್ಲಿ ಏರು ಬರೋ ಓಟು ಮಾಡ್ತಿದ್ರ ಆ ನಾಲ್ಕು ಜನ ಬರ್ಪರ್ಸ ಓಟು ಕಾಣಗ ಓಟು ಮಾಡಿರ ಫೋನಾಗ ಅಕ್ಲ ಬೆರಳು ಮುಳ್ಪಾಡ್ದು ಬೆಂಡಾದು ಮುಳ್ಪಾಡ್ದು ತುಂಡಾದು ಒಂದು ಇಚ್ಚಾದು ಇಚ್ಚಾದು. ಅಂತೆ ಅನ್ನ ಉಪ್ಪ ಅನ್ನ ಇರನ್ನೇ ಮಾನಸಿಕ ಲೆಕ್ಕ ಮಲ್ಪೆರ ಬಲ್ಲಿ ಅಣ್ಣ ಹೆಚ್ಚಿನ ಅಣ್ಣ ಇರು ಹೊರತ್ತನ್ನ ಸೋತೀನಿ ನಾನು ನಾನು ಸರ್ತಿ ಸೋತಿನ ಕುಳಿಂಚ ತಿಗಲೆ ಕೊರೊಂದು ಓಪೆ. ಮೂಜಿ ಸರ್ತಿ ಸೋತನ ಯಾನೆ ಮೂಲುಲೆಗೆ. ತುಲಿ ಮೂಜಿ ಸರ್ತಿ ಸೋತುದು ಮಾನ ಮರ್ಯಾದೆ ಜನ ಅಂತ ತುಲಿ ಆರೆಗೆ ಸೋತು ಸೋತುದು ಅಭ್ಯಾಸ ಹತ್ರ ಅಣ್ಣ. ಇದು ಇದು ಇವನ್ ಕೂಡ ಎಂಕಲ್ ಅಭ್ಯಾಸ ಉಂಟಾದ್ರೆ ಎಂಚಿನ ಅಣ್ಣ. ಹಾ. ಅಣ್ಣ ಇರು ಇನಿ ಸೋತ್ರ ತಾನೆ. ಹಾ. ಎಲ್ಲ ವಿನ್ನಾಪಾರು. ಹಾ, ಹಾ, ಹಾ. ನಮ್ಮ ಹಠ ಬಿಟ್ರವಲ್ಲಿ. ಹಾ, ಹಾ. ಹಠ ಒಪ್ಪೋಡು. ಅಣ್ಣಂದು. ಅವಂದ. ಅಣ್ಣಂದು. ನಾನು 5 ವರ್ಷ ಕರೆದು ಕುಡ ಓಟು ಬರ್ಕೊಂಡು. 5 ವರ್ಷ ಕರೆದು ಗುರು ಓಟು ಬರ್ಬಿಡು ಕೂಡ ಸೋಪು. ಚೆಕ್ ಸೋಪುನನೇ ತಂದೆ ಗೆಲ್ಪುನೇ ತುಲೆ ಅಣ್ಣ. ಹಾ, ಹಾ, ಹಾ. ನಮ್ಮ ಮೂಡು ಈ ನಾಲ್ಕು ಓಟು ಓಲು ಬೋತುಂದು ಅವು ಆಲೋಚನೆ ಮಾಡ್ಕೊಡ. ಹಾ. ಹಾ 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 ಹಾ. ಅವು ಓಲು ಆಲೋಚನೆ ಮೂಡು ಅಂತ ಒಂದು ಆಲೋಚನೆ ಮಾಡ್ತು. ಮಗ. ವಾಟರ್ ಲಿಸ್ಟ್ ಅಂಗಡಿದೊಳ ಇಜ್ಜ. ಹಾ, ಹಾ. ಹೋಯ್ ನಾಟಕ ಬಲಿ. ಉಲೈ ನಾಟಕ. ಏ, ನಾಲ್ಕು ಓಟು ಬಾಡಿಗೆ ಇರ್ತಾವ. அண்ணாச்சி. ಓ. என்னாச்சு? ವಾ. என்னாச்சு? ಎನ್ನ ಚೀಲ ನಿನ್ನ ಚೀಲ ಪೂರ ಪೋಸಿ ಈ ಮಾರಲೆ ನನ್ನ ಲಗಡಿ ಕೊರಿಯರಪ್ಪ. ಅಣ್ಣ ಅವು ಏನಣ್ಣ? ಅವ್ ಏನ್ ಗೊತ್ತಣ್ಣ? ಏರ್ ಜನ? ಯಾರ ಮನೆ ಓಟು ಗುಂತಾರ 10 ಲಕ್ಷ ರೂಪಾಯಿ ಸಾಲ ಆಯ್ತು ಒಂಜ. ಅಣ್ಣಂದು. ಅಣ್ಣಾಚಿ. ಹಾ. ಏನು? ಆ ಜನದ ಮೂರು ಕೊಡೋದು. They 10 lakh ಸಾಲ ಕೊರಿಯತ್ತ. ಅಣ್ಣನ್. ಗಡಿ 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 ಕಾಲ್ ಮಾರೆ. ಹಾ. ಕಾಸು ಬೇಡು ಕಾಸು ಬೇಡು. ಓ. ಅಂತ ಕಾಸು ಕೊರ್ರ ಆಯ್ತು ಲಾಸ್ಟ್ ಅಂಗಡಿ ಕೊರ್ನ ಮಾರೆ. ಅಂಗಡಿ ಕೊರಿಯರ. ಅಂಗಡಿ ಮಾರೆ. ಓ ರಾಮ ಇಂಕಿ ನನ್ನ ಬೇಲೆ. ಏಳಟ ಕಾಂಕ್ರೀಟ್ ಕಲಪಿರ್ಬೋಲ್ಲ. ಆಂಡ ಎಂತ ಬೇಲೆ ಒಳ್ಳೆ ತಿಕ್ಕು ಬಿಡ್ಲಿ. ಬೇಜಾರಾಗ್ಬಿಟ್ಟು. ಆಂಡ ನಮ್ಮ ಅಣ್ಣ. ಹಾ. ಇದು ಬೇಜಾರು ಮತ್ತೆ ಬೇಜಾರಜ್ಜಿ. ಹಾ. ಬೇಜಾರು ಮಾಡ್ತದೆ ದಾದ ದಿಕ್ಕು ಮಲ್ಲಿ. ದಾದ ಇಕ್ಕುಂಡು. ನಮ್ಮ ಇಂಚೆ ಒಗ್ಗಟ್ಟು ಬೋಡಣ್ಣ. ಹಾ, ಹಾ, ಹಾ. ನನ್ನ 5 ವರ್ಷ ಕರೆದು ಕುಡ ಓಟು ಬರ್ಕೊಂಡು. ಹಾ. ಅಪ್ಪಗಲ ಇರು ಓಟು ಕುಂತೋಡು. ಹಾ. ಎದುರು ದಾಯನ ಸೋಪಾವಡಿ. ಹಾ. ಸೋಪಾವಡಿ ನಾನು ನಮ್ಮ ಒಗ್ಗಟ್ಟು ಇಂಚೆನೆ ಪೋಡು. ಅಣ್ಣ, ಅಣ್ಣ. ಈ ಒಗ್ಗಟ್ಟು ಹಾ. ಇಂಚೆನೆ ಬೋಡು. ಎಂಗ ಖುಷಿ అయినారు ನಮ್ಮ ಮೋನೆ. ಹಾ. ತುಲೆ ಸೋತನಲ್ಲ ಮೋನೆ ಒಂಜಿ ತೆಲಿ ತೆಲಿಕೇನಿ ಅಣ್ಣ. ಹಾ. ಇರು ಓಟು ವಾಡ್ಲಿಕ್ಕೆ ಇರ್ನ ಬಿರಲಿಗೆ ಸಾ ಏ ಬಿರಲಿಗೆ ಸಹಾಯ ಆಡ್ತದೆ. ಹಾ. ಅಲ್ಲ ಬಿರಲಿಗೆ ಸಹಾಯ ಆಡ್ದು ಜನ ಇರ್ನ. ಎಂಕದೆ ಸಾಯ್ವಾಡ್ನು? ಓಟು ವಾಡ್ಲಿಕ್ಕೆ ಸಹಾಯ ಹೊಡೆದು. ಯಾನೇರಿಗೆ ಓಟು ವಾಡ್ನು? ಈರೆಗೆ ಇರು ಓಟು ವಾಡ್ರಿ ಹೇ? ಈರೆಗಪ್ಪ ಓಟು ವಾಡ್ತಿದ್ದೀರಿ. ಏನ್ ಓಟು ವಾಡ್ತಿದ್ದಿ? they ಈ ಸಾಹಿತ್ಯ ಓದ್ತೀನಿ ನಾನು ಓಟು ವಾಡ್ತಿಜ್ಜಿ. ಒಂಜಿ ಓಟು ಮೂಲೆ ಬೋಡು. ಎಂಕದಾನೆ ಹೊತ್ತು ಎಂಕಿ ಯಾನೇ ಓಟು ವಾಡೋಣ ಎಂಕದಾನೆ ಹೊತ್ತು. ಬುಕ್ಕ ಈರೆಗೆ ಇರು ಓಟು ವಾಡ್ರಿ ಜಾಡಿ. ಶಿಕ್ಷಕ ಲಗಾಡು ಎತ್ತತ್ತ ಮರ ಅರೆ ನಿಕ್ಕಲ್ಲು ಓಟು ವಾಡವನ ಪತ್ತಲಿದ್ದ ಮರ. ಯಾನೆಂಚ ಬಂತು ಯಾನು ಓಟು ವಾಡ್ರೆ ಬಂಡ ಅವಳು ಬೂತಿರಿ ನಮ್ಮೆ ಉರುಣ. ಅವ ಈ ಓಟು ವಾಡ್ತಿದ್ಯಾನ? ಅತಿ ಅಣ್ಣ 5 ಗಂಟೆ ಮುಟ್ಟ ಬೂತರು ಅಣ್ಣ 5 ಗಂಟೆಗೆ ಬೋನಾಗ ಅಕಳು ಬೋದಾತನು. ರಡ್ಡು ಓಟು ನಮ್ಮೇ ಹೋಗ್ತು ಬುಕ್ಕ ಓಟಿಗೆ ವಿನ್ನಾಪನ. ಶ್ಯೆ. ನಿಕ್ಲೇನು ಪತ್ತೊಂದ ತೆಂಕು ಮೊದಲು ಬಂದು ಅಣ್ಣ. ಓ. ಈರನ್ಲ ಬಾರ್ದಾರ. ಚಂದ್ರು ಎನ್ನ ಅವಸ್ಥೆ ಪಂಡಿತ ಪ್ರಯೋಜನ. ಅಣ್ಣ. ಯಾನ್ ಮಾಲಿನ ಓಟು ಬಾಡ್ರಾಳೆ ತೊಂಬರ ಅಲ್ಲ ಇಲ್ಲಡೆ ಬೋದಿತ್ತೆ. ಅದೇ. ಅಲ್ಲಿ ಕಜಿಪುಗು ಬಂಗುಡದ ಇದು ನಿಂದು. ಅದೇ. ಒಂಜಿ ಪುಚ್ಚ ಓಲಿ ತಿರುಂದುಜ್ಜಿ. ಹಾ. ಆ ಬಂಗುಡದ ಕಟ್ಟವನ್ನು ಪತ್ತೊಂದು ಬಲ್ತಿನತ್ತ ಯಾನ್ ಪುಚ್ಚನ ಗಿಡತ್ತೆ. ಹಾ. ಗಿಡತ್ತು ಗಿಡತ್ತು ಬಂಗುಡನ್ನ ಕೈ ಕಿದಿಕನ ಬೈಯಾತು. ಅದೇ. ರಪ್ಪ ನೆನಪಣಿಂಕ್. ಹಾ. ಇನ್ನು ರೂಪಾಯಿ ನಾನು ಓಟತ್ತವನು. ಹಾ. ಎಂಚಾಲ ಒಂದು ಓಟದ ಅಡಬತ್ತೆ. ಬೈದೇನು. ಯಾನ ಬಣ್ಣಗ ಓಟು ಮಾತ ಮುಗಿದು ಪೆಟ್ಟಿಗೆ ಮಾತ ಪೋದಾತು. ಹೋತುನ. ಅಂಡೆ ಒಂಜಿ ಓಟುನು ಪುಚ್ಚ ಕೊಂಡಂಡೆ ನಿಕ್ಲೆ ಸನ್ನಿ ಮರ ನಿಕ್ಲು ನಿಕ್ಲು ದಾಯ ನಿಕ್ಲೆ ಸೇರುಂಗಾರ ಮರ ನಿಕ್ಲು పోడు ಮಾಲಿನ್ಯಂಡ್ಲ ಬಾಡ್ದಲ್ಲ. ಮಾಲಿನ್ಯ ಎಂಚ ವಾಡ್ನು? ಹಾ. ಬಂಗುಡೆ ದಿಕ್ಕಿನ ಬೈಯಾತು ಜ ಐದು ಮೂರ್ದು ಕಜಿಪು ಕಡಿದು ಕಜಿಪಾನ ರಾತ್ರಿ ಅದು ರಾತ್ರಿ ನಮ್ಮೇನ ಓಟು. ನಿಕ್ಲೊಂಟೆ ಸೇರೋದತ್ತ ಮರ ಎಂಕ್ ಮಾರ್ಲ ಬರೋಣತೆ ಆನಣ್ಣ. ನಿಕ್ಲ ಎನ್ನಡ ಓಟು ಕುಂತಮ್ಮ ಬದಲ್ ಮಾಲಿನ್ಯ ಓಟು ಕುಂತದಲ್ಲೇತ ಈ ನನ ಮಂಡೆ ವೆಚ್ಚ ಅನ್ಬೋದು ಬೇಜಾರು ಆಗ್ಬಿಟ್ಟು. ನಮ್ಮ ಇತ್ತ ಬೇಜಾರಂತ ದಾಲ ಪ್ರಯೋಜನ ಅಜ್ಜಿ. ಅದು. ನಮ್ಮ ಲಕ್ಷ ಗಟ್ಟಲೆ ಕೊಡ್ದು ಫ್ಲೆಕ್ಸ್ ಕೂಡ ಬಾರ್ದತ್ತ ಹಾ. ಐಕೆ ದಾದ ಒಂದು ವ್ಯವಸ್ಥೆ ಅನ್ಪುಗ ಒಂದಣ್ಣ ನಾನೇ. ಈತ ಲಕ್ಷ ಖರ್ಚು ಮಾಡ್ತು ಇತ್ತಿನ ಫ್ಲಕ್ಸ್ನ ಪೂರ ಮರಟ್ಟು ಪುರನೆಲ್ಲದ ಹಾ, ಹಾ. ಐನ ಐನ ಆತು ಬೇಗ ದೆಪ್ಪೋಡಣ್ಣ ಹಾ. ಈ ಜನ ಕಾರ್ಪೊರೇಷನ್ ದಕ್ಕಲು ಕೇಸ್ ವಾಡಿರು ಕೇಸ್ ಆಗುಂಡ ಬೊಕ್ಕದೆ. ಆ ನಿಕ್ಲ ಹೊಡೆದ ಉಳ್ಳರತ್ತ ಹಾ. ಮಾಂತ ಫ್ಲೆಕ್ಸ್ ಎಲ್ಲ ಬಿಚ್ಚ ಒಂಜಿ ರಾಸಿ ಬಾರ್ದು ಸೂಟಾನ್ ಬಾಡ್ಲಿ ದಾಯಿಜಿ ನಾಲ್ಕು ಕುಂಬುಡದ ಬಿತ್ತಲ ಬಾಡ್ಲ ಹೌದೇ ಅವ್ ನಿಕ್ಲೆಲ್ಲ ಸಾವುಗೆಲ್ಲ ಅಂಜಿ ಬೋಡ ಅವು ಎನ್ನನಿಗೆ ಎರ್ದು ನಿಕ್ಲ ಪೊರುದು ಪೊರ್ಚು ಬಾಸ ಜನ ಅಣ್ಣ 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 ಫ್ಲಕ್ಸ್ ಅಣ್ಣರಪ್ಪ ನೆನಪಾಯಿ ನನ್ನ ದಾದ ಒಂಜಿ ಫ್ಲಕ್ಸ್ ಪಾಪ ಮಾಲಿನಿಗೆ ಬೋಡಿಗೆ ಅಣ್ಣ ದಾಯಿಗೆ ಪಾಪ ಆಳ್ನ ಇಲ್ಲದ ಮಾಡು ತೋರ್ಂಡುಗೆ ಒಂಜಿಯೋ ಯಾರು ಓಟುಡುಂತು ಸುಣ್ಣಾದು ಪೋತೆ ಆಯ್ ಮಾಲಿನ್ಯ ಕುಂಬಾಂಡು ಲೋತಿ ಬಾಸ ಜನ ನಿಕ್ಲ ದಾಯ ಇಂತ ಮಾಡ್ಪಾರ ಮಾರೆ ಒಂಜಿ ಅಣ್ಣ ಪಾಪ ಅಣ್ಣ ಸಿಕ್ ಅಣ್ಣ ಒಂಜಿ. ಅಣ್ಣ ಏನೇ ಊರ ಫ್ಲಕ್ಸ್ ಬೋಡು ಮಾಂತರಗಳು ಒಂಜೊಂಜಿ ಕೊರ್ಲೇವ ಒಂಜಿ ಫ್ಲಕ್ಸ್ ಇಪ್ಪಡ ಏರಿ ಇಂಕೊಂಜಿ ಫ್ಲಕ್ಸ್ ಬೋಡು ಇದು ಇದೆ ಅವೆನ್ನ ಕಕ್ಕುಸು ಬಾಕಿಲಾತಿ ಆ தம்பி ಓ கட்டம்பிளாரி இருக்கு ಓ கட்டம்பிளாரி இருக்கு இந்த ಅಣ್ಣ ಕೆತ್ತಂಡೆ ಕುಲ್ಲಾಂಡ ದಾನ ಅಣ್ಣ. ಮೂಲ 10 ಲಕ್ಷ ಮುರ್ಕುತ್ತಿಯಾ ಇರ್ಕಿ ಇರ್ಕವಣ ಈರೆಗೆ ಆಚಂತ ಭಾಷೆ ಅರ್ಥ ಆಯ್ತು ನನಗೆ ಈ ಅಂಗಡಿ ಕೊರ್ನಾಗ ನಮ್ಮೊಂಜಿ ಪರ ಕಟ್ಟಿಮ್ಲ ಅಲ್ಲ ಓರಿದನಿಗೆ ಹಾ. ಅವು ಬೋರ್ಡ್ ಆಗ್ಯಣ್ಣು ಒಂಜಿ ಕಟ್ಟಿಂಗ್ಲ ಇರ್ಕೈತಿ ಎಲ್ಪತ್ತೈದು ರೂಪಾಯಿ ಮೂಲ 10 ಲಕ್ಷ పోತು ನಿನ್ನ ಎಲ್ಪತ್ತೈದು ಕಟ್ಟಿಂಗ್ಲ ಬೋರ್ಡ ಕೊಡ್ಚ. ಬೇಡ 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 ಏ ಬೋರ್ಡ್ ಅಣ್ಣ ದಾಯಿ ಇತ್ತ ಮರವಡ್ದು ಪೂರ ಫ್ಲಕ್ಸ್ ಇದು ಬೋರ್ಡ್ ನಾಡ ಕೂಡ ಕಟ್ಟಿಮ್ಲಾರ ಹೊಸತೆ ಪೋರ ಆ ವೇಣು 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 ಅಮ್ಮ ದೇವರನೇ 10 ಲಕ್ಷಡು ಎಲ್ಪತ್ತೈದು ರೂಪಾಯಿ ಊರಿಂಡಿ ಮಚಾವ್. ಇಂದ ಪತ್ತೊಂದು ಹಾ. ಪೋಯ್ ಅತ್ತ ಪೋಯ್ ಪೋಯ್. ಪೋಯ್ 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 ಹಾ. ಪೋಯ್ ಪೋಯ್ ಅಂಚು ಪೋಯ್ ಅಂಚು ಹೋಯ್. ಅಂಚು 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 ಹೋಯ್ತಾ? ಪೋಯ್ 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 ಅಮ್ಮ ದೇವರನೇ ಮೊಕ್ಕಳು ಪೋತು ಚೀರ್ ಮಾರ್ರೆ ಮಗಳು ನಮ್ಮ ಯಾಪ ಪೋಪಂದೇ ಕಾತುಕೊಳ್ಳುದು ಅಂದಂದು ಚೆಕ್ ಉಂಡು ತಮ್ಮ ಯೋಟ ಕೆಟ್ಟಿಂಡು ಅಣ್ಣ ನಮ್ಮ ಒಂಜಿ ರೂಟ್ ಚೇಂಜ್ ಮಲ್ಪೊಡು ಇಟ ಬತ್ತ ಕೆಟ್ಟಿ ಅಣ್ಣ ಹಾ. ಅವ ಮುಲ್ತುರು ತೆಂಚಾಳ ಜಾರುಡು ದಾಲ ಉಂಡು ಐಡಿಯಾ ಉಂಡ ಓ ದೇವ ಎಂಚ ಇಟ್ಟ ನಮ್ಮ ಉಪ್ಪಿನ ಸಂಘದ ಅಲ್ಪಣೆ ಒಂಚ. ಉನ್ನೆಟ್ಟೆ ಭಯ ಐತೆ ಜನ ಅಂದಿದ್ದಿ ಹಾ. ಅಕ್ಕಲ್ನೇ ಆಯ್ತ ಏ ಅಕ್ಕಲ್ನೇ ಜನ ಮಾರ್ರೆ ಪೂರ ಅಕ್ಲ ಪಾರ್ಟಿಯನ್ನ ನಮ್ಮ ಇತ್ತ ಒಂಜಿ ಐಡಿಯಾ ಉಂಡಣ್ಣ ನಮ್ಮ ಇತ್ತ ಇರ್ನ ಗುರ್ತೆ ಜನ ಇರ್ಬೋದು ಇನ್ನ ಗುರ್ತಿದ್ದೆ ರಾಮ ಎಂಕ ಗುರ್ತು ಎನ್ನ ಗುರ್ತ ದಿಕ್ಕದಾಕಲು ನಾಯಿಗೆ ಹಾಕ್ಲಿಕ್ಕೆ ಹಾಕಿದಾರಣ್ಣ ಅಕ್ಲೆ ಗೊತ್ತಾರಲ್ಲ ಇರ್ನ ಮೀನು ಗುರ್ತ ದಿಕ್ಕಡ ಜೀವೇ ಹಾಕಲು ನಮ್ಮ ಸಂಘದ ಅಲ್ಪಣ ಹಾ. ನಮ್ಮ ಕಣ್ಣು ಮುಚ್ಚೊಂದು ಭಯ ಕಣ್ಣು ಮುಚ್ಚಿನ ಅಕ್ಲೆ ಗೊತ್ತಾಪುಜ ಅಣ್ಣ ನಮ್ಮೊಂಜಿ ಬೇಡ ಹಾಕುದ ಇಂಚ. ಇರ್ನ ಮೋನೆ ಕರಿ ಮುಚ್ಚಿದಣ್ಣ ನಾನ ಓಡಿ ಆ ಮೋನೆ ಕರಿವುಜು ಅವ್ವಾತಿ ನಿಕ್ಲ ಕರಿಲ ಪೂಜುವರು ಮರ ಕರಿ ಮಿಕ್ಸ್ ಮಲ್ತ ಅಂಬಿಲ ಪೂಜುವರು ಅಂದಿತ್ತ ಗುರ್ತ ದಿಕ್ಕಂಗ್ಲೆಕ್ಕ ಬೋಡತ್ತಣ್ಣ ಗುರ್ತ ದಿಕ್ಕದಲ್ಲ ಐಟು ಉಂಡ ತೂಲ ಮರ ಐದು ಇಂಚಿನ ಕರ್ಮ ಇದು ಸಿಕ್ಕು ದಾಲ ಐಟು ದಿಕ್ಕು ಜತ್ತ ದೇವರಣ್ಣ ಅಯ್ಯೋ ಹಾ ಐಟು ಉಂಡು ಹೆಚ್ಚಿನ ಒಂದು ನಿಮಿಷ ಮುಲ್ಪ ಅಂತಲಿ ದಾದಿ ಏ ತಂಬಿ ನಂದೋರ ಬರೋ ಕೊರ್ಕು ಅವೇ ಹಾ? ಮತ್ತೆ ಮುಖ ಬರ್ತದ ಪಿರ ಕೊರ್ಕು சரி சரி ಹಾ? ಹಾ, ಸರಿ ಸರಿ ಆಯ್ ಭಯಂಕರ ಅದ? ಸರಿ ಸರಿ ಬನ್ನಿ ಒಂದು ಸರಿ ಹೆಚ್ಚಿನ ಇದು ಪೂರ ಬಿಚ್ಚಿದುಂಡು ಆಂಡ ಯಾವ ಗುರ್ತ ದಿಕ್ಕಂಗ್ಲೆಕ್ಕ ಮೆಂಕೆನ ಮಂಡಿಗೆ ಪೊಗ್ಗುವ ತಾನೆ ಬೊಕ್ಕ ದರ ದೀಲಿ ದೀಲೆ ಬಣ್ಣ ಮುಳಕ್ಕೆ ಬಿತ್ತ ಸುಯಿ ಹೋಯಿಂಡ ಸೂಯಿ ಬಂಡ ಎಲ್ಲ ಬಾರು ಅಂದ್ರೆ? ಓಟು ಗೊತ್ತದು ಮಾನ ಮರ್ಯಾದೆ ಗೊತ್ತು ಯಾಜನ ಸೂಯಿ ಉಂಟು ಅಂದ್ರೆ ಎಲ್ಲ ಹೋಗಿ ಬಣ್ಣ ಬಣ್ಣ ಬರ್ನು ಆ ಗ್ಯಾರಂಟಿ ಮರ್ಯ ಪಾರ್ಕು ಇರ ಪೋಡರ ದೀಲೆ ಅಂಡ ಇದು ಹಾ, ಹಾ, ಹಾ. ದೀಲೆ ಹೆಚ್ಚಿನ ಸೂಯಿ ಉಂಟು ಸ್ವಾಮಿ ದೇವರನೇ ಆತಿ. ನೀವೇ ಕಾಪಾಡು ಏನು ಪೋಪುಜಿ ಪೋಪುಜಿ ಹೋಯ್ಜ ಅಲೆ ನಾನು ಪಂಡೆ ಪೊಚ್ಚು ವರ್ಷ ನಾ ಕೇಳಿದ್ರೆ ಪೋಯ್ತದ ಪೋಂದ ಆಂಡ್ ಆಂಡ್ ಎక్కడ ಉಂಟು? ಅಲೆ ಅದೆಂತ ಗುರ್ತೈ ಗುಜಿ ಮಾರ್ರೆ ಈ ಗುರ್ತೈ ಗುಜಿ ಬಲ ಪೋಯ್ ಬಲ ಹೋಯ್ ಪಪ್ಪ ಈ ಕತ್ತಲೆ ಗಾಡಿ ಬತ್ತೊಂದು ದೂರ ಹೋಗ್ತೀನಿ ಈ ಈ ಗಾಡಿ ಬತ್ತೊಂದು ದೂರ ಹೋಗ್ತೀನಿ ಯಾನು ಕಾಂಡಲಕ್ಕ ತುಪ್ಪಂಬ ನಿಕ್ಕು ಜ್ವರಮ್ಮ ನಿಕ್ ಬಕ್ಕ ಯಾನ್ ಯಾನೆ ಗಾಡಿ ಬತ್ತ ಪೋಯ್ದಿಯಾ ಬರ್ಸಮ್ಮ ಬರ್ಸಡು ತೋಜೊಂದು ಜಾಡಿಯ ಸುಭಕರ ಒಂದು ವಿಷಯ ಅಂಡಿಯಾ ದಾದಿ ಬಂದಾಗ ಬರ್ಸೋಗು ಬರೋದಿಲ್ಲ ಅನ್ನು ಏರೋರಿ ಕೈ ತೋಜಾಯಿ ಎಂಕ್ ಎಂಕ್ ತೋಚಿದಿಚ್ಚಿ ಮ್ಯಾನ್ ಯಾ ನಾನು ಹಾಕೊಂಡು ಹೋಯ್ತಿದ್ಯಾ. ಪಪ್ಪ, ಅಂಚದಾಲ ಅದು ನೀರು ಪಕ್ಕ ಡಾಯ್ ಪೋಡಿ. ಅಂಚತ್ತು ಮಾ, ಅಂಚತ್ತು. ಓಲಾಂಡ ಪೊಲೀಸ್ದಾಗ ಗೊತ್ತಾದು ಎಲ್ಲ ತುಂಬ ಇರ್ನಾಡ ಈ ಪ್ರಾಯದ ಕಾಲುಡು ಜೈಲು ತುಂಬ. ಪಪ್ಪ, ತುಲೆ ಅಂಚದಾಲ ಆದುಪ್ಪ ಅಂದು ಅವೇ ಈ ದಾಯ ಪಕ್ಕಡೆ ಪೋಡಿ. ಆ ತುಲೆ, ಅಂಚದಾಲ ಒಂಜಿ ವೇಳೆ ಆದಿತ್ತಿಂದಾಲ ಗಾಡಿ ಗಿರಿದಾರನ್ನು ಕೊನೊತ್ತಿ ನೀನು ಅನ್ಕ. ಅವೇ ಚಾಪುಡು ಬಾ. ಹಾ, ಆಯ ಬರೋಂದೆ ಒಂಜು ವಾರ ಕರಿಂಟಿ ಅವತ್ತೊಂದು ಏನು ಬಂಡ ಹಾಕೇವೇನಾ? ಪಪ್ಪ, ಈರು ಬಂದ ನನ್ನೆ ಕೇನಂದೆ ಕುಲ್ಲುವೇನಾ? ಬೊಕ್ಕೊಂಜಿ ಪಪ್ಪ, ನಮ್ಮ ಉಳ್ಳಾತೆ ಈ ಗಾರ ಮಳ್ಳೆ ಚಾನ್ಸ್ ಅವೇ ನಮ್ಮ ಉಳ್ಳ. ಅಣ್ಣ, ಪಾಪದ ಏನು ಗೊತ್ತಾಯ್ತು ಇಂಕ್? ಛೇ. ಹಲೋ, ಆ ಪಲ್ಲ ಅಂದ ಸರಿ. ಆ ಯಾ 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 ಫೋನ್ ಮಾಡ್ಬೇಕು. ಹಾ ಹಾ ಹಾ. ಏನು ಬೋಲಮ್ಮ? ರಶ್ಮಿನ. ಹಾ, ನನಗೆ ಬಾವೆ ಈತು ಪೊರ್ತು ಇಲ್ಲಡೆ ಬರಡುತ್ತಿನಿಗೆ. ಹಾ. ನನಲ ವೈದ್ಯರಿಗೆ.